एकारून जक्का नाडनಲ್ಲ ದಾದಪ್ಪ ಇವರು ತೂದಲ್ಪ ದಾದಂತ ಕೇಂದ್ರ ದಾದ ಎಕಾरून ನಾಡನಲ್ಲ ದಾದ ಯಾನೆ ಪಾದಲಪುಂಡತ ಅವೆನ್ನ ಸ್ವಲ್ಪ ಸ್ವಲ್ಪ ನಡೆದಿತ್ತರ ಅಮ್ಮಾರ ತುಲ ಸ್ವಲ್ಪ ದೈಟ್ ಉಂಡತ ಅಲ್ಪ ತುಲಗೆ ಉಂಡದ ಇಂದು ಆಯ್ತಾ ಪಾದಲಪ್ಪ ಅನ್ನೋದು ಅಂದುವೆ ದಾ ಎಕಾरून ನಾಡೋ ಇಂತ నేను ಅವು ದಾದ ಗೊತ್ತುಂಡ ಅವು ಮಸ್ತ್ ತಂಪು ತರಕ್ ಉಂಡತಾಯಿನ ಲೇಪ ಪಾಡ್ದು ಮಂತನ ತರತ್ತ ಉರಿಪು ನಂದು ಪುರ ಅಂದು ಆಪುಂಡು ಬೊಕ್ಕ ಅವಕ್ಕೆ ಬೇತ ದಾದ ಪಂಡ ಅಂದು ಉರಿ ಪಡಿಕೆಗ್ ಉರಿ ಮೂತ್ರ ಅಂತ ಪನ್ಪೆರತ್ತ ಅವಕ್ಕೆ ಬಾರಿ ಎಡ್ಡೆವು ಓ ದುವೇನಾ ಅಮ್ಮ ಏನು ಪ್ರೆಗ್ನೆಂಟ್ ಇಪ್ಪ ನಾವು ಜ್ಯೂಸ್ ಮಾತ ಮಲ್ತು ಕೊರೊಂದಿತ್ತೇನೆ ಜ್ಯೂಸ್ ಮಲ್ತು ಕೊರೊಂದಿತ್ತೇನೆ నేను ಗೆಂದೆಲ್ದ ನೆಟ್ಟು ಬೊಂಡಡು ಲೈಕ್ ಜೀರಿಗೆ ಪೂರ ಪಾಡ್ದು ಜ್ಯೂಸ್ ಮಾತ ಮಲ್ತು ಕೊರೊಂದಿತ್ತೇನೆ ಒಂದು ಮಸ್ತ್ ತಂಪುಂದು ಪನೊಂದಿತ್ತೇರು ಓ ಇತ್ತೆ ಉಂದೇನೆ ಅಲ್ಲಿ ನಾಡೊಂದಿಪ್ಪುನ ಎಂಕ್ ಗೊಂಪು ಮಲ್ಪೆರೆ ಬೇತ ದಾದ ಯೂಸ್ ನೆಟ್ ಈ ತಪ್ಪುಡು ಅವೇ ಬುಕ್ಕ ದಾದ ಪಂಡ ನೆಟ್ ಒಂದು ಕಣ್ಣು ಊರಿ ಪೂರ ಇಪ್ಪುಂಡತೆ ಅವಕ್ಕೆ ಮತ್ತೆ ಯೂಸ್ ಆಪುಂಡು ನಮ್ಮ ಇತ್ತದಕ್ಲ ಪ್ರೆಸೆಂಟ್ ನಮ್ಮನ ಜನ್ರೇಷನ್ ನಮ್ಮ ಪೂರ ಹಾಸ್ಪಿಟಲ್ ಪೋಪ ಆಂಡ ದುಂಬುದಕ್ಲ ಅಂಚತ್ತು ನೇನು ರಸದ ಎತ್ತದು ಆಯ್ನೊಂಥರ ಪಲ್ಲೆ ಲೆಕ್ಕ ಮಲ್ತದು ಇತ್ತೆ ನಮ್ಮ ಕುಕುಂಬರ್ ಮತ್ತು ಕನ್ನಗದ ಇಪ್ಪತ್ತ ಅಂಚನೆ ಅವೇ ಒಂಜಿ ಸೈಜ್ ಇಡು ನೇನು ಒಂಜಿ ಪಲ್ಲೆ ಲೆಕ್ಕ ಮಲ್ತದು ನೇನು ಕನ್ನಗದಿದ್ದು ಶೋಕು ರೆಸ್ಟ್ ಮಲ್ತನ ಅಕ್ಲ ಒಂಜಿ ನಮಕೊಂಜಿ ಬರ್ಪಿನ ಅಂಚಿನ ಕಣ್ಣು ಊರಿಲ್ಲ ಕಡಿಮೆ ಆಪುಂಡು ಈ ಒಂಜಿ ಬಲ್ಲಿಡ್ ನನಾತ್ ಮಸ್ತ್ ನಮ್ಮ ಬಾಡಿಗೆ ಬೋಡಪ್ಪನಂಜಿ ಮಸ್ತ್ ಬೆನಿಫಿಟ್ ಉಂಡು ನನದ ನೆಕ್ಸ್ಟ್ ಬರ್ಪನಂಜ ವೀಡಿಯೋ ನಾನು ನೆಕ್ಸ್ಟ್ ನನದಾದ ಒಂದು ಬೆನಿಫಿಟ್ ಉಂಡು ನೆಕ್ಸ್ಟ್ ವೀಡಿಯೋ ಕಂಟಿನ್ಯೂ ಮಾಡ್ಬೋದು.